हेलो गाइस, वेलकम बैक टू माय यूट्यूब चैनल पूरकलेला सलमान पनंದು ಇಂತಲಾಗ್ದಾದ ಪಂಡ ಪೂರಕ್ಲೇಲ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ ಪನಂದು ಇನಿ ಎಂಕನ ಊರುಡು ಕೃಷ್ಣ ವೇಷ ಪಾರ್ದು ಮಡಿಕೆಯನ್ನು ದರ್ಪುನ ಕಾರ್ಯಕ್ರಮವನ್ನು ಮನ್ಪೇರು. ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ರಸಮಂಜರಿ ಇಂಚ ವಿವಿಧ ಕಾರ್ಯಕ್ರಮವನ್ನು ಮಲ್ಪೇರು ಮೂಲು ಬೆದ್ರಾಡು. ಅಂಚನೆ ಪುರಾತನ ಕಾಲದ ಕೃಷ್ಣ ದೇವಸ್ಥಾನ ಪಂಡದು ಉಂಡು ಬೆದ್ರಾಡು. ಅವಳು ಕೃಷ್ಣನ ವೇಷ ಪಾರ್ದು ಕೃಷ್ಣ ಪೂಜೆ ಮಲ್ತುದು ಬೊಕ್ಕ ಮಡಿಕೆಯನ್ನು ಧರ್ತುದು ಬೊಕ್ಕ ಒಂದು ಕಾರ್ಯಕ್ರಮನ ಮುಂದುವರಿಸುವೆರು. ನಿಕ್ಲೆ ತೊಜಪ್ಪವೇ ಎಂಚೋಂಡು ಪಂದು ಜನ ಮಸ್ತ್ ಜನ ಒಲ್ಲೆರು.
ಕೃಷ್ಣ ಕರದರ್ಪಣೆ ತೂದು ಬರ್ತೆ ಇತ್ತೇನಿಲ್ಲ ಪೋಂದುಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು.